ಎಂಕುಲು ಅವಿಯನ್ನ ಹೇರ್ ಕಟ್ಟಿಂಗ್ ಪೋಂದಿಲ್ಲ ಇತ್ತ ಪೂಜಲ್ ಮಸ್ತ್ ಬೈದು ನಾಯಕ್ ಅವಿಯನ್ನ ಹೇರ್ ಕಟ್ಟಿಂಗ್ಲ ಅವಿಯನ್ನ ಪಪ್ಪನ ಹೇರ್ ಕಟ್ಟಿಂಗ್ ಒಟ್ಟಿಗೆ ಇತ್ತ ಪೋಂದಿಲ್ಲ ಕಟ್ಟಿಂಗ್ ಮಲ್ಪರೆ ಆಗಲೇ ಇರುವರೆಗ್ಲ ಪೂಜಲ್ ಮಸ್ತ್ ಇತ್ತುಂಡ ಆ ಪೂಜಿ ಪೋಪ ಎಂಕುಲು ಅಮ್ಮನ ಡೆಗು ಪೋಂದುಲ್ಲ ಅಲ್ಲೊಂಚೂರು ಬೇಲೆಂಡು ಆಯ್ತಿತ್ತ ಪೋಂದುಲ್ಲ ಅಮ್ಮನಡೆ ಅಲ್ಲಿ ಯಾನು ಅಮ್ಮನಡೆಗೆ ಬತ್ತ ಅಮ್ಮನಿಲ್ಲಾಗ ಮೂಲೊಂಜಿ ಬೇಲೆ ಪಂಡತೆ ಅವು ಯಾನು ನಿಗಲೆ ಪನ್ಪದ ಆದ ಬೇಲೆ ಬಂತ ಪೋಂಡಿ ಎಣ್ಣೆ ಉಂಡು ಆಯ್ಕೆ ಆಯ್ಕೆ ಕತ್ತಲ ಫುಲ್ಲು ಲೈಟ್ ಮಾರದು ಸೇರ ಅಮ್ಮ ಅಲ್ಲಿ ಎಣ್ಣೆ ಒಂದು ನನಗೇನೇನ ಪಾಡುವಾರ ಇರ್ಬಲ್ಲೆ ತಾರದ ಎಣ್ಣೆ ಬೊಕ ಪಲ್ಲೆ ಅವು ಐಕೇನು ಅನ್ಪಿನಿ ತಿಮಾರ ಬೊಕ ಅವು ಒಂಜಿ ಅವು ಏನು ಗರ್ಗ ಅವು ಪೂರ ಪಾಡ್ದಾರೆ ಎಣ್ಣೆ ಮಲ್ಪುನು ಎಂಗೊಲ್ಲ ಎಲ್ಲಿಯರ್ದು ಇಂಚು ನೇನೆ ಪಾಡೊಂದು ಇತ್ತೀನಿ ಎಣ್ಣೆ ಅಂಚ ಎಣ್ಣೆ ಅಭ್ಯಾಸ ಅದು ಪೋತು ಕಿತ್ತವೆನ್ ಪತ್ತು ಹೊರ ಇರ್ತೀನಲ್ಲ ಎಣ್ಣೆ ಒಂದೇ ಬೇಲವೆಣ್ಣೆ ಅನ್ನು ಅಲ್ಲಿ ಒಂದೇ ಬೇಲೆ ಮಸ್ತ್ ಟೈಮ್ ಮಾಡು ಈ ಉಪ್ಪಂದೆ ಇತ್ತವರ ಪಾಡಿಗೆ ಅಂದಿ ಕೂಜಲು ಪೂರ ಡ್ರೈ ಆತನಿ ಎಣ್ಣೆ ಪಾಡ ಅಂದೆ ಅಂಚ ನನ್ನ ಅವಿಯನ್ನ ಹೇರ್ ಕಟ್ಟಿಂಗಿಗೆ ಪೋಪ ಅಲ್ಲಿ ಅವಿಯನ್ನ ಹೇರ್ ಕಟ್ ಮಲ್ಪುನು ಏರಿಯಾ ಸಾಮಾನ್ ಪೇರ ಅವ ಈಗ ಅವು ಒಂಚ ಕೂಜಲ್ ಬೂರುಂಡತ್ತೆ ಅವು ನಮಗೆ ಒಂಥರ ದೊಡ್ಡವರಿಗೆ ಇದಾಗ್ತದೆ ಅವ್ಯಾನಂತೂ ಲೆತ್ತ ಎಂಚ ಹೇರ್ ಸ್ಟೈಲ್ ಮಲ್ತದ ಅಂದು ಹೇರ್ ಸ್ಟೈಲ್ ತಪ್ಪಲ್ತದೆ ಅದನ್ನ ಹೇರ್ ಸ್ಟೈಲ್ ತಪ್ಪಲ್ಲಿ ಹೇರ್ ಉಂಡು ಅವ್ಯನ್ನ ಹೇರ್ ಉಂಡು ಹೇರ್ ಉಂಡು ಇಜ್ಜವೆ ಹೇರು ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಅಲ್ಲ ಇಂಕಲ್ಲ ಅವ್ಯನ್ನ ಹೇರ್ ಸ್ಟೈಲ್ ತುಲೆ ಕೊರ್ಲ ಎಂಜಾಯ್ ಎಂದು ಕಮೆಂಟ್ ಮಲ್ಪಲೆ ಇಂಕ